ಫ್ರೆಂಡ್ಸ್ ಇಂಚೆಲ್ಲರ ಪುರ ಯಾನಿನಿ ಸ್ವಾಡಿ ಮೀನ್ದ ಒಂಜಿ ಕಜಿಪ್ಪು ಮಲ್ತು ರೆಸಿಪಿ ಪಾಡೊಂದುಲ್ಲೆ. ಸ್ವಾಡಿ ಮೀನು ಇಂಚ ಅಗೆಲೆಕ್ಕೊಂಡು ಮಸ್ತ್ ಮುಳ್ಳು ನೆಟ್ಟು ಅಂಡ ಒಂದು ಕಜಿಪ್ಪುಗಳ ಲಾಯ್ಕ್ ಹಾಕೊಂಡು ಫ್ರೈಕ್ಲ ಲಾಯ್ಕ್ ಹಾಕೊಂಡು ಕಜಿಪ್ಪುಗೆ ಮಸ್ತ್ ತಾರಾಯಿ ಪಾಡ್ರೆ ಬರಲಿ ಒಂತ ತಾರಾಯಿ ಪಾಡ್ದು ಕಜಿಪ್ಪು ಮಲ್ಪೋಡು ತುಲೆ ಸ್ವಾಡಿ ಮೀನು ಇಂಚ ಉಂಡು ಪಾಡಿನ ಐಟಮ್ ತೂಕನಮ್ಮ ತಂದರೆ ಒಂಜರ ಚಮಚದ ಕೊತ್ತಂಬರಿ ಬೀಜ ಕಾಲು ಚಮಚದತ್ತು ಓಮಲ ಮೆಂತೆಲ ಒಕ್ಕೊಂಜಿ ಕಾಲು ಚಮಚದದ್ದು ಎಟ್ಟೆ ಮುಂಚಿ ಅರ್ಧ ನೀರುಳ್ಳಿ ನಾಲರಿ ಬೆಳ್ಳುಳ್ಳಿ ಅರ್ಧ ಒಂಜಿ ಕಾಲು ಚಮಚದದ್ದು ಮಂಜಳದ ಪೊಡಿ ಅರಿಶಿನ ಪೊಡಿ ಒಂಜಿ ಅರ್ಧ ಚಮಚದದ್ದು ಸಾಸಿವೆ ಅರ್ಧ ಗಡಿತದ್ದು ತಾರಾಯಿ ತಂದೆ ಒಂದು ತೆಪ್ಪುಳಿ ನೇನಿತ್ತೆ ಒಂಚೂರು ತಾರಾಯಿಲ ನೀರುಳ್ಳಿ ಬೆಳ್ಳುಳ್ಳಿ ಒಂಚೂರು ಫ್ರೈ ಮಲ್ತು ಪಾಡ್ರೆ ಉಂಡು ಅವು ಒಂಜಿ ನೆಕ್ ಡಿಫರೆಂಟ್ ಅದು ಕಜಿಪ್ಪು ಮಲ್ಪುನ ನೆತ್ತೆ ನಮ್ಮ ಪೂರ ಮಸಾಲೆನ ರೆಡಿ ಮಲ್ಪುಗ ಒಂದೇನು ಪೊತ್ತು ಇತ್ತಿನ ತಾರಾಯಿ ಮಾತ್ರ ಒಂತ ಪೊತ್ತು ಬರೆದು ತಂದೇನು ಮಸಾಲೆ ಮಲ್ಪುಗ ಗಡಿತ ತಾರಾಯಿ ಪಾಡ್ದು ಪೊತ್ತೊಂದುಲ್ಲ ಅದಕ್ಕಿಂತ ಒಂಜಿ ಚಮಚದಾತು ಎಣ್ಣೆ ಪಾಡಿದೆ ಪಕ್ಕ ಒಂಚೂರು ಒಂದು ಪಜ್ಜಿ ಸ್ಮೆಲ್ ಹೋಯ್ತು ಎಂಚ ಒಂಜಿ ಪೊತ್ತದ ಪಾಡ್ದು ಕಜಿಪ್ಪು ಮಲ್ತಂಡ ಬಾರ ಲಾಯ್ಕ್ ಟೇಸ್ಟ್ ಎಲ್ಲ ಹಾಕೊಂಡು ಕಮ್ಮಿನ ಹಾಕೊಂಡು ನೆಕ್ಕೆ ಅರ್ಧ ನೀರುಳ್ಳಿಲ್ಲ ನಾಲ್ಕೈದು ಬೆಳ್ಳುಳ್ಳಿ ನೆಕ್ಕೆ ಪಾಡ್ತೀನಿ ಪಾಡ್ದು ಅಂತ ಕೊತ್ತುದು ಕೊತ್ತುದು ಪಕ್ಕ ಮಸಾಲೆ ಮಾಡ್ಕೊತ ಒಂದು ಪಜ್ಜಿ ಆಯಿತು ಮಾಸಾರೆ ಮಾತ್ರ ಪಜ್ಜಿ ಸ್ಮೆಲ್ಲು ಒಂಚೂರು ತೋರೈತಿ ಮಸಾಲೆ ರೆಡಿ ಆಂಡು ಯಾನಿತ್ತು ಒಂಜಿ ಬಿಸಲಿಗೆ ತಂದು ಮಸಾಲೆ ಮಲ್ದಿನ ಮಸಾಲೆಯನ್ನು ಕೊದ್ದೆರದಿಗೆ ಒಂದು ಈತಿ ಯಾವು ಮಸ್ತ್ ತೆಲುಪುಲ ಪರವಾಗಿಲ್ಲ ಮಸ್ತ್ ತಪ್ಪಲತ್ತು ಈತಿ ಯಾವು ಈತು ನೆಕ್ಕಿತ್ತೆ ಅರ್ಧ ಟೊಮೆಟೊ ಒಂಜಿ ಕಾಯಿ ಮೆಣಸು ಕಾಯಿ ಮುಂಚಿ ಇದೇ ಪಂಡ ಎಡ್ಡೆ ಮುಂಚಿ ಮಾತ್ರ ಪಾಡ್ದೆ ಅಂಚಿದ ಒಂಜಿ ಕಾಯಿ ಮುಂಚಿಗೆ ತೊಂದೆ ಕಮ್ಮೆನಾಗದು ಬೊಕ್ಕ ಅರ್ಧ ನೀರುಳ್ಳಿ ಬೊಕ್ಕ ಒಂಜಿ ತುಂಡು ಶುಂಠಿ ಗುದ್ದುದಿ ಒಂದೆ ಒಂದು ಇದ್ದು ಕೊದ್ದೆರಗೆ ಪಾಡ್ತದೆ ಮತ್ತೆ ಕಲ್ಲು ತೂದು ಬೊಕ್ಕ ಪಾಡೋಡು ಚಪ್ಪಂಡ ಮತ್ತೆ ಲಾಯ್ಕ್ ಕೊದ್ದೆಗ ಲಾಯ್ಕ್ ಕೊದ್ದೆಡು ಲಾಯ್ಕ್ ಬೇಯೋಡು ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಮತ್ತು ಲಾಯ್ಕ್ ಬೇಯೋಡು ರೇಪು ಲಾಯ್ಕ್ ಕೊದ್ದಿನಡು ಬೊಕ್ಕ ಮೀನು ಪಾಡೋಡು ಕೊದ್ದಿನದಕ್ಕ ಹೆಚ್ಚ ಕೊದ್ದಿನಾತು ಆಪಲ ಕಜಿಪ್ಪು ಟೇಸ್ಟ್ ಬರ್ಕೊಂಡು ಮಸ್ತ್ ರುಚಿ ಹಾಕೊಂಡು ಅಂಚ ಒಂದಿತ್ತೆ ಲಾಯ್ಕ್ ಕೊದ್ದೆಡು ಮತ್ತು ಲಾಯ್ಕ್ ಕೊದ್ದೆಡು ಉಂಡು ಮತ್ತು ಮೀನು ಬಾರ್ದ ಮೀನು ಪಾಡುಗ ಒಂಜಿ ಕೊದ್ದಿ ಬತ್ತಂಡ ಆಗುತ್ತೆ ಪಂಡ ಅರೆಪು ಲಾಯ್ಕ್ ಕೊದ್ದಿನ ಅಂದರೆ ಒಂಜಿ ಕೊದ್ದಿ ಲಾಯ್ಕ್ ಬತ್ತಂಡ ಯಾವುದು ಕೊದ್ದೆರ ಬಲ್ಲಿ ಮತ್ತೆ ಯಾವು ಕೊದ್ದಿಂಡು ರೆಡಿ ಆಂಡು ಇಲ್ಲ ಫ್ರೆಂಡ್ಸ್ ಬೆಚ್ಚ ಸ್ವಾಡಿದ ಕಜಿಪ್ಪುದ ರೆಸಿಪಿ ರೆಡಿ ಆಂಡು ಅದಕ್ಕೆಲ್ಲ ಇಂಚಿನ ಟ್ರೈ ಮಾಡ್ಕೊಳ್ಳಿ ಈ ಕಜಿಪ್ಪುದ ರೆಸಿಪಿ ಮಲ್ತದ್ದು ಟ್ರೈ ಮಲ್ತದ್ದು ಟೇಸ್ಟ್ ತೂಲೆ ಲಾಯ್ಕ್ ಆಗ್ತದೆ ಎಡ್ಡ ಕಮ್ಮಿನೆಲ್ಲ ಬರೋದು ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಲೈಕ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡಲಿ ಇಂಕಲ್ಲ ವೀಡಿಯೋಗೂ ಸಪೋರ್ಟ್ ಮಾಡ್ಕೊಳ್ಳಿ.